ಮಾತರನಲ್ಲ ಗೊಬ್ಬೊಂದಿಲ್ಲ ರಿಂಕಲ್ ಮಾತ್ರ ಐನಂಟೆಗೆ ಬತ್ತ ಸೊಳಾರ್ನೆ ಇಜ್ಜಿ ದೊಂಡೆನೆ ಇಜ್ಜಿ ಅಂಚಾದ್ ಗೋತುಂಡು. ಒಂಜೊಂಜಿ ಒಂಜೊಂಜಿ ಗೇಮ್ ಮಾತ ಗೊಬ್ಬೊಂದು ಪೋಯ ಟೈಮೇ ತಿಕ್ಕಿಜ್ಜಿ ಅಂಚಾದ್ ಪೋದಿತ್ತಂಡ ಬೊಕ್ಕ ಎನ್ನ ಮಗಲ್ ಒಂಚೂರು ಉಪದ್ರ ಮಂತೊದಿತ್ತಿನ ಇಂಕ್ ಜಾಸ್ತಿ ಮನ್ಪೆರೆ ಜಾಲೆಲ್ಲ ನೀರು ಪೋದು ಗೊಬ್ಬಾಯ. ಸೊ ಮಧ್ಯಾಹ್ನದ ಬೊಕ್ಕಂತೂ ಆ falls game dance rain dance ಅಬ್ಬಾ ಸೂಪರ್. ಎಂಕ್ಲೆಗ್ ಐನ್ ವರ್ಲ್ಡ್ ಪಂಡ್ರೆ ಆಪುಜಿ ಆತ್ ಶೋಕು ಫುಲ್ ಫುಲ್ ಎಂಜಾಯ್ ಮಲ್ತ. ಸೊ ನೆಕ್ ಎಂಕ್ಲೆಗ್ ಮೇಯ್ನ್ ಪಾಪ ಕಾರಣಕರ್ತೆರ್ ವಿಘ್ನೇಶನ ಬಂದ್. ಸೊ ಅರ್ನೆರ್ದಾದ್ ಈ ಟೂರ್ಗ್ ಪೋಯರಾಯಿನ ದಾಯೆ ಪಂಡ ಐದು ಬೊಕ್ಕ ಒಂಜಿ ಸಾತ್ವಿಕ್ ಪಂದುಲ್ಲೆರ್ ಆರ್ ಲಂಚೆನೆ ಗಡಿ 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 ಅಕ್ಕ ಪೋಯರಜ್ಜ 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 ಪಂಡುದು ಒಂಜಿ ಮೋಟಿವೇಟ್ ಮಲ್ತೊಂದಿತ್ತೆರ್. ಅಂಚಾದ್ ಮಾತೆರ್ಲ ಒಂಜಿ ಮನಸ್ ಮಲ್ತ್ ಪೋಯರಾಂಡ್ ಬೊಕ್ಕ ಮಸ್ತ್ ಜನ ಮಾತೆರ ಬತ್ರೆರ್ದಾದ್ ನನ್ಲ ಟ್ರಿಪ್ ಪೋಯರೆ ಕಾರಣ ಆಂಡ್. ಸೊ ಮಾತ್ರೆಗ್ಲ ಒಂಜಿ thank you. ದಾಯೆ ಪಂಡ ಒಂಜಿ ಟ್ರಿಪ್ ಪ್ಲಾನ್ ಮನ್ಪುನ ಪಂಡ ಅವು ಆತ್ ಸುಲಭ ಇಜ್ಜಿ, ಅವುಲ 31 ಜನ ಪೋಪುನೆ ಪಂಡ ಆತ್ ಸುಲಭ ಇಜ್ಜಿ. ಸೊ ಮಸ್ತ್ ಕಷ್ಟ ಉಂಡು. ಅವೆನ್ ಮಾತ ಪಾಪ ವಿಘ್ನೇಶನ್ನ ಮ್ಯಾನೇಜ್ ಮಲ್ತೆರ್ ಅಲ್ಪ ಲೆಕ್ಕಾಚಾರ ಬತ್ತಿನ ಮಾತೆರ್ಲ ಎಂಕ್ಲೆಗ್ ಒರಿಯಗ್ 2000 ರೂಪಾಯಿದ ಲೆಕ್ಕ ಪೂರುಂಡು. ಸೊ ವನಸ್ ಏಪ ಬೊಲ್ಪುದ ಮಧ್ಯಾಹ್ನದ ಬೊಕ್ಕ ರಾತ್ರಿದ ವನಸ್ ಸೇರ್ದ್ ಎಂಕ್ಲೆಗ್ 2000 ರೂಪಾಯಿ ಪೂರುಂಡು ಪರ್ ಹೆಡ್ ಆತೆ, ಐದು ಜಾಸ್ತಿ ಬೂರ್ದುಜಿ. ಸೊ ಮಸ್ತ್ ಮಸ್ತ್ ಎಂಜಾಯ್ ಮಲ್ತೆ ಎಂಕುಲು. ನಿಕ್ಲೆಗ್ಲ ಪೋಡುಂದಿತ್ತಂಡ ಪೋಲೆ ವೀಕೆಂಡ್ ನಿಕ್ಲೆಗ್ ಜಾಸ್ತಿ ಇಪ್ಪುನು. ಪಂಡ ಶನಿವಾರ ಐತಾರ ನಿಕ್ಲೆಗ್ 750 ಇಜ್ಜಿಂಡ 750 ರೂಪಾಯಿ ಇಪ್ಪುನು. ಜೋಕುಲೆಗ್ಲ ಅಂಚನೆ ಬೇತೆ ಬೇತೆ ರೇಟ್ಸ್ ಉಂಡು. ಪಂಡ ವೀಕ್ ಡೇಸ್ ಪೋಡ ನಿಕ್ಲೆಗ್ ಕಮ್ಮಿ ಆಪುಂಡು, ವೀಕೆಂಡ್ ಪೋಡ ನಿಕ್ಲೆಗ್ ಜಾಸ್ತಿ ಆಪುಂಡು. ಬೊಕ್ಕ ನಿಕ್ಲ್ ಅಲ್ಪ ಟೈಮಿಂಗ್ಸ್ ಎಂಚ ಪಂಡ ಎಂಕ್ಲೆಗ್ ವೀಕೆಂಡ್ಗ್ ನಿಕ್ಲೆಗ್ 10:30 ಗಂಟೆಗೆ ಬುಡ್ಪೆರ್. ವೀಕ್ ಡೇಸ್ ಡಾಂಡ 11 ಗಂಟೆಗೆ ಎಂಟ್ರಿ. ಸೊ 6 ಗಂಟೆ ಮುಟ್ಟ ಮಾತ್ರ ಇಪ್ಪುನು. ವಾಶ್ರೂಮ್ ಅವು ಪೂರ ಫೆಸಿಲಿಟಿ ಉಂಡು ಅಲ್ಪ ನಿಕ್ಲೆಗ್ ಡ್ರೆಸ್ ಚೇಂಜಿಂಗ್ ಅವು ಉಂದು ಪೂರ ಪಂದ್. ಸೊ ಒಂಜಿ ಸಜೆಸ್ಟ್ ಮನ್ಪೆ ನಿಕ್ಲು ಆಯ್ನಾತ್ ನೈಲನ್ ಡ್ರೆಸ್ ಕೊನೊಲೆ. ದಾಯೆ ಪಂಡ ವಾಟರ್ ಗೇಮ್ಸ್ ಮಾತ ಇತ್ತಿನೆಡ್ದಾದ್ ನೈಲನ್ ಡ್ರೆಸ್ ಮಾತ ನಿಕ್ಲೆಗ್ ಸೂಟೇಬಲ್. ಸೊ ಎಕ್ಸ್ಟ್ರಾ ಡ್ರೆಸ್ ಪಾತೊಲ್ಲೆ ಅಡೆ ಮಿನಿ ಪೋಪುನ ಇತ್ತುಂಡ. ಯಾ ಈತ್ ವಿಷಯ ಪನೊಲಿ. ಎಸ್ ಹಾರರ್ ಕೇವ್ ಬೈದೆ ಅಂಕಲ್, ಹಾರರ್ ಕೇವ್ ಮಾತ ಬೈದ ಮಾತೆಲ್ಲ ಬ್ಲ್ಯಾಕ್ ಮಾತ ನಮ್ಮಕ್ಲೆ ಬಚ್ಚಿದ ಬೋನ್ ಮಾತ್ರ. ಪೋಡ್ತೊಂದಿಲ್ಲ ಇಂತೆನ ಧೈರ್ಯ ಬರ್ತಾರೆ ನಿಕ್ಲೆ ಯಾನಾಯ್ತು ಬುಕ್ಕೇಲ್ದಿ ಮಂಗ. ಪ್ಲೀಸ್ ಎದುರು ಬೋಲ್ ಎದುರು ಬೋಲ್ ಈರ್ ಒರಿ ಎದುರು ಬೋಲ್ ದಾದಪ್ಪ. ಒಂದು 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 ಏ ಒಂದು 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 ನಾ ಮೂಲ ಎಂಟ್ರಿ ಆಗ್ಬಿಡು ಬಲ ಮಗ್ಗನ್. ಬರ್ಪುಜೆ ಎಂಗ್ಲ ವೀಡಿಯೋ ತೆಪ್ಪುಂದ ಬರ್ಪುಜೆ ನಾನು ಎಂಜೆ ಬರ್ತೀನಿ. ಎಂಚೆತ್ತಿನ ಹಾರರ್ದ ಮುಕುಲು ಪೂರ ದೆಂಗು ದುಗುಲ್ದು ಬೋಡಿ ಪೋದಿತ್ತೇರು ಅಕ್ಲೇರ್ ಜಾಸ್ತಿ ಮುಕ್ಕುಲೆ ಬೋಡಿ ಪೈನಾಡು. ಸಾಕಾಡ್ ಮಾತ್ರ ಗೊಬ್ಬು ಗೊಬ್ಬು ಗೊಬ್ಬುದು ಪೊಡಿಂಡು ನಮ್ಮ. ಬಚ್ಚಿ ಬೋಲು. Hi hi hi. ಬಚ್ಚಿದ್ಕೊಂಡು ಬಚ್ಚಿದ್ಕೊಂಡು ಮಾತ್ರ ಗೊಬ್ಬೊಂದಿಲ್ಲ. ರಿಂಕಲ್ ಮಾತ್ರ ಐನಂಟೆಗೆ ಬತ್ತ ಸೊಳರ್ನೆ ಇಜ್ಜಿ, ದೊಂಡೆನೆ ಇಜ್ಜಿ. ಅಂಚಾದ್ ಬೋತುಂಡು, ಕಾರ್ಲ ಪೊಲಿದು ಬೋತುಂಡು, ದೊಂಡೆಲ ಪೋತುಂಡು. ನೀರುಡು ಗೊಬ್ಬುದು, ನೀರುಡು ಗೊಬ್ಬುದು, ದೊಂಡೆಲ ಪೋತುಂಡು. ಅಂಚಾದ್ ನನ್ನ ಫೋನಾಗ ವಿಡಿಯೋ ಕಂಟಿನ್ಯೂ ಮಲ್ಪೆ, ಓಕೆನಾ? Bye bye. Lachchu, hi Lachchu. Costume ಮಾತ ಚೇಂಜ್ ಆಗ್ತದೆ. ವಾಯರ್ ಪಿದಾಡ್ನಾಗ ಎಂಗ್ಲು ಬರ್ತದೆ. ವಸಂತಿ ಅಕ್ಕ and Lachchu. S, ಬೀದಡುನ ಸಮಯ. ಯಾನೊಂಜಿ ಬರ್ಪೆ. ಹೋಟೆಲ್ಗೆ ಬಚ್ಚಿಗ್ ಫೈನಲಿ ಒನಸ್ಗೆ ಬೈದ. ವೆರೈಟಿ ತಿಂದ್ರೆಗೆ ಇತ್ತೆ ಏರ್ ದೆತ್ತು ಕೊರ್ಪಂಡೇರು. ಅರ್ಧ ಮುಗ್ದಿದೆ. ಆ ಮಾತೇನಲ್ಲ, ಅರ್ಧ ಅರ್ಧ ಮುಗಿದೆ. ಎಸ್, ಇನ್ನಿತ ಒಂಜಿ ನಿಕ್ಲೆಗ ವಿಡಿಯೋ ಇಷ್ಟ ಆತನ ಬಂದೇನಿದೆ. ಇಷ್ಟ ಆದಿತ್ತು ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ. ನಾನು ಸಬ್ಸ್ಕ್ರೈಬ್ ಮಾಡ್ತಿದ್ದೀನಿ, ಸಬ್ಸ್ಕ್ರೈಬ್ ಮನ್ಪಲೆ ಪನೊಂದು. ಸೊ ಎಲ್ಲದ ಬ್ಲಾಗ್ ತಿಕ್ಕಗ. Tata, bye, take care.